ಹೋಮ ದೀಪುನಿಯೇರು ಈತೆ ವಿಷಯ ಯಾನು ಯಕಡೆ ಪಂಡೆ ಐಕ್ ವೈದಿಕ ಇಜ್ಜ ಅಂದೆ ಬರ್ಪಿನಾಕೊಲು ಏರ್ಲ ಬಲ್ಲಿಂದ ಆಪೂಜಿ ಇರೆಗ್ ಏರ್ಲ ಬಲ್ಲಿಂದ ಆಪೂಜಿ ಪಂಡ ಪೂಜನೆಗೆ ಒಂಜಿ ಉಪ್ಪುಂಡು ಪೂಜನೆಗೆ ಒಂಜಿ ವ್ಯಕ್ತಿ ಮುಕ್ಕಲ್ದಿ ಇಂದು ಪನ್ಪ ಮುಕ್ಕಲ್ದಿ ಪಂಡ ಇಂಚಿನ ಜನಾಂಗ ಅಂದ್ ಪಣ್ಯಾರ ಬಲ್ಲೆ ಅವಳು ಪಂಡ ಕರಿಪುಣ ಇಲ್ಲ ಇಂಚಿನ ಜನಾಂಗ ಅಂದ್ ಇಜ್ಜಿ ಪಂಡ ಅಂಚ ಬರಿಯಾರ ಬಲ್ಲಿಲ್ಲ ದಯಕ್ ಪನ್ನಗ ಅವು ಆ ಒಂಜಿ ಭಕ್ತಿಡ್ ಆ ಇಲ್ಲದ ಯಜಮಾನಿ ಅತಂದ ಗಡಿಕಾರರು ಗುತ್ತಿನಾರು ಏರು ಇತ್ತುಂಡಲ್ಲ ಅಕುಲ ಐತ ಯಜಮಾನಿಗೆ ಅಂತ ಅಕ್ಲೆಗೆ ಅವು ಮನ್ಪೋಲಿ ಅಕುಲ ಅವು ಕರಿಪುಣ ಅಕುಲು ಅವು ಬಲ್ಪೋಡು ಐತ ಎಂಚಿನ ಮೂಲ್ಯಾದಿಗೆ ಉಂಡ ಅವನು ಮನ್ಪೋಡು ಇಂಚಿನ ಜವಾಬ್ದಾರಿ ಇರ್ದಾತ್ರ ಅಕುಲ ಏನು ಮನ್ಪೋಡೆ ಐಕಿ ಇಂಚಿನ ಅಕುಲು ಒಂದೇ ಇಜ್ಜಿ ದೇಪನಗ ಅವು ಮಸ್ತ್ ವಿಧಾನಗು ಪೋಂಡ ಮಸ್ತ್ ಕಡೆಟ್ ಮಸ್ತ್ ಜನ ಮನ್ಪೋಡೆ ದೈವದ ಏರ ಆರಾಧನೆ ಮಲ್ಪೇರ ಅಕಲೆಗೆ ಮನ್ ಯಜಮಾನಿಕೆ ನಿಗಂಟು ಮಲ್ತಿಪ್ಪ ನಿಗಂಟು ಮಲ್ತಿಪ್ಪೇರು ಅಕಲೆ ಕರಿತಂಡ ಸರಿ ಅತ್ತನ್ನ ನಾವು ಕರಿಪೇರ ಜನ ಇಜ್ಜಿಂದ ಈ ಹೋಮದ ಬಣ್ಣಗಲ್ಲ ಅಲ್ಲ ಬಕ ನೇಮನು ಈ ನಿಯಮ ಅನ್ನೊಂದು ಈ ನಿಯಮ ದೈವದ ಕಟ್ಟದ ಈ ನಿಯಮ ತುಲೆ ಇರು ನೇನು ಇರು ಸರಿ ತೂಂಡಲ ಒಂದೊಂಜಿ ಪಾರಂಪರಿಕವಾದ ಒಂಜಿ ಆಳ್ವಿಕೆದ ಸ್ಥಿತಿ ಬೈದಿಲೆಕ್ಕ ತೋಜು ಆಳ್ವಿಕೆದ ಸ್ಥಿತಿ ನೇನು ಒಂಜಿ ಚೌಕಟ್ಟು ಪಾಡ್ದು ಈ ಒಂಜಿ ಆಳ್ವಿಕೆ ಇದು ಈ ರಾಜನ್ ದೈವ ಅಂದ್ ಪನ್ಪ ಪಂಜುರ್ಲಿ ರಾಜನ್ ದೈವನೇ ಸರಿ ಐತೆ ರಾಜನ್ ದೈವನೇ ರಾಜ ಆಳ್ವಿಕೆ ಮಲ್ಪಣ ಈ ರಾಜನ್ ದೈ ಈ ರಾಜನ್ ಪನ್ಪಿನ ಶಬ್ದ ದಯ ಬತ್ತನ್ ರಾಜನ್ ಪನ್ಪಿನ ದಯ ಬತ್ತನ್ ರಾಜ್ಯದ ಕುಲು ಸೇರ್ದು ಮಲ್ಪುಣೆ ಸಮುದಾಯದ ಸೇರ್ದು ಮಲ್ಪುನ ಆರಾಧನೆ ಹೋಗುಂಟ ನೂಲು ಪಾಟ್ನಾಯರ ಬತ್ತಿನ ದೋಲು ಪಾಟ್ನಾಯರ ಉಂಟ ಬತ್ತನ ಚಿತ್ತಿನ ಆರಾಧನೆ ಹೋಗುಂಟ ಅವು ರಾಜ ಲೋಕೇಶ್ ಪೂಜಾರ್ಲೆ ನಮ್ಮ ದೈವದ ಕೊಡಿಯಡಿಕೆ ಬನ್ನಗ ಓಮ ನೇಮ ನೆತ್ತ ಬಗೆಟ್ ಮಸ್ತ್ ನಮ್ಮ ಪಾತ್ರ ಕತೆ ಮಲ್ತ ಒಂಜಾತು ದೈವದ ಕೊಡಿಯಡಿಟ್ಟು ಜನಕಲಿಗೆ ದೈವ ಪಂಡದಾದ ದೇವೇರು ಪಂಡದಾದ ಇಂಚಿತ್ತಿನ ಜಿಜ್ಞಾಸೆ ಇತ್ತುದೇ ಅಕಲ್ನ ಆರಾಧನೆ ಆಪನೆ ಜನಕಲಿಗೆ ಸಮಸ್ಯೆ ಪಣಪು ನಾವು ಮುಗ್ಗಿಯರ್ ನೆಜ್ಜಿ ಒಂಜಿ ದೈವಡೆಗೆಂಡ ಕುಡೊಂಜಿ ಕೇಂದ್ರ ಪಟ್ಟಿ ತಯಾರಾದಪ್ಪುಂಡು ಕುಡೊಂಜಿ ದೈವ ಅಂಡ ಇದು 25 ದೈವ ಎತ್ತನಲ್ಲ 25 ಕೇನ್ನಾತ್ ಜಿಜ್ಞಾಸುಲು ಲೇ ಅಪಗ ಈ ದೈವದ ಕೊಡಿಯಡಿಟ್ಟು ಬಲಿಮೆ ಪ್ರಶ್ನೆ ಜ್ಯೋತಿಷ್ಯ ಒಂದು ಏತು ಸರಿಯ ತಪ್ಪ ಇದು ದೈವದ ಕೊಡಿಯಡಿಟ್ಟು ಪ್ರಶ್ನೆ ಪನ್ಪುಣ ಅತ್ತು ದೈವ ನುಡಿ ಕೊರ್ಪುಂಡು ದೈವಡ ಹರಿಕೆ ಮನ್ಪುಯರು ದೈವಡ ತನ್ನ ಕಷ್ಟನು ದೀಪೇರು ಎದುರುಡು ಎಂಕೊಂಜಿ ಇಂಚ ಆಂಡ್ ಎಂಕಲ್ನ ಇಲ್ಲದ ಸತ್ಯ ಅಂದ ಪಂಡ ದೀಪೇರು ಅಪ್ಪಗ ದೈವ ಐಕ ಬೋಡಾಪುಣ ಅಭಯ ಕೊರ್ಪುಂಡು ಬೊಕ್ಕ ಒಂಜಿ ಆತು ವಿಚಾರಗಳನ್ನು ವಿಮರ್ಶೆ ಮಲ್ಪುಣಾಗ ವಿಮರ್ಶೆದ ಮುಟ್ಟುಕು ಬರ್ಪುಂಡು ಅವು ನಿಜವಾದ ಪ್ರಶ್ನೆ ಆಪುಜವು ಅವು ದೈವದ ನುಡಿ ದೈವದಂದುವೆ ಪ್ರಶ್ನೆ ಅಂತ ಪನ್ಪುಣವು ಅಂಚ ಬರ್ಪುಜಿ ಪ್ರಶ್ನೆ ಅಂತ ವಿಭಾಗ ದೈವದ ಕಲೆಕ್ಟ್ ಬರೆಯರೆ ಇಜ್ಜಿ ಬಕ ಅವು ಪ್ರಶ್ನೆ ಹತ್ತವು ಅವು ದೈವಡ ಮಲ್ಪುಣ ಹರಿಕೆ ಭಿನ್ನಹ ನಟ್ಟುನು ತನ್ನ ತನ್ನ ಕಷ್ಟನು ಪ್ರಾರ್ಥನೆ ಮಲ್ಪುಂಡು ದೈವ ನಮನ್ ಕಾಪುಣ ಅಪ್ಪೆನೆ ಎದುರುಡು ಬಾಲ್ಯದ ಕಷ್ಟನು ದೀಪುನು ಅಪ್ಪೆ ಪರಿಹಾರ ಕುರ್ಪುಡು ಅಪ್ಪೆ ಪನ್ಪಿನಂಚಿತ್ತಿನವು ನಮ ಎನ್ನದಿನಿ ಈ ತುಳುನಾಡದ ಪ್ರತಿ ಜನಾಂಗ ಎನ್ನದಿನಿ ದೇವೆರ್ಲ ದೈವಲ ದೇವೆರ್ಲವೇ ದೈವಲವೇ ಅವು ಸರ್ವ ಅಂತರ ಅಂದ ಅವು ಮಾಯಾ ದೃಷ್ಟಿಯಿಂದ ಮನುಷ್ಯ ಪನ್ಪಿನಂಚಿತ್ತಿನವು ಮಿತಿತ ವ್ಯಾಪ್ತಿಗೆ ಉಪ್ಪುನ ಕಣ್ಣು ಮಾಯದ ಕಣ್ಣು ಸರ್ವಲ ತೆರಿನಂಚಿತ್ತಿನವು ಸರ್ವಲ ಗೋಚಾರ ಎತ್ತಿನವು ಅಂಚಾದ ಆ ಮಾಯದ ಕಣ್ಣದ ಅಪ್ಪೆಡ ಪೆದಿಯಪ್ಪೆ ಬೇತಂಡಲ ಜೋಗದಪ್ಪೆ ಬೇತಂಡಲ ಮಾಯದಪ್ಪೆ ಇಂದ ಬಂಡದು ನಟ್ಟು ನಂಚಿತ್ತಿನವು ಅಪ್ಪಗ ಅಪ್ಪೆನ ಎದುರುಡು ದೀನಾಗ ಅಪ್ಪೆ ನುಡಿದು ಕೊರ್ಪುಂಡು ಅವೇನು ಬೇತೆ ಒಕ್ಕನೇಡು ಬಂಡದು ಕೊರ್ಪುಂಡು ನಂಗೆ ತೆರಿಪವುಂಡು ಬೊಕ್ಕಲಾತ ನಟನಾಗ ಒಂಜಿ ಸಾದಿಗೆ ಕಂತ ಉಂತವನು ಅಂಚಿನವು ಅವು ಪುದರ್ ಒಂಜಿ ಪಣಿಯರ ಇಜ್ಜಿ ಬೊಕ್ಕ ಅವಿನ ಇಂಚೇನೆ ಎಂದು ಪಣದು ಅವು ದಾಯ ಪಂಡಾಗ ಜಾಗೃತೆಡು ದೈವದ ನುಡಿ ಪೋಪುಂಡು ದಾಯ ಜಾಗೃತೆಡು ಪೋಪುಂಡು ಪಂಡಾಗ ಆ ಸಂಸಾರನು ಒರಿಪವಡು ಆ ಸಂಸಾರಡು ಉಪ್ಪುನಂಚೆತ್ತಿನ ಎಲೆಯ ರೀತಿದ ಅಕಲ್ನ ಭಿನ್ನಾಭಿಪ್ರಾಯಲು ಇತ್ತಂಡ ಐಕ್ ಸರಿಯಾದ ಉತ್ತರಲು ಕೊರೊಂದು ಪೋಪುನ ತಂದೆ ಎನ್ನ ಫಲ ಇಂಚ ಮಲ್ತಿ ಮೆಗ್ಗೆ ಅಂಚ ಮಲ್ತಿ ಆಯ ಇಂಚ ಮಲ್ತಿ ಪನ್ನಾಗ ದೈವ ಏಕಾಏಕಿ ಆಯ ಇಂಚ ಮಲ್ತಿ ಅಂಚ ಮಲ್ತಿ ಎಂದು ಪನ್ಪುನ ಅಂಚುತ್ತಿ ನಾವು ಇಜ್ಜಿ ಮಾಯ ಬಂಡಾರೋ ಗೋಚಾರ ಉಂಡು ಒಂದು ಪನ್ಪುನ ನೋಡಿ ಮಾತ್ರ ಕೊರ್ಪುಂಡು
ಓವು ಎತ್ತೆ ಓವು ಜಪ್ಪೇಲು ಓವು ಏರುಂಡು ಓವು ತಗ್ಗುಂಡು ಪನ್ಪಿನ ಚಿತ್ರವು ಗೊತ್ತುಂಡು ಪನ್ಪುಣ ಚಿತ್ರವು ದೈವ ನುಡಿ ಅವು ದಾಯ ಆ ಒಕ್ಕಲೆಂಡು ಕೊರ್ಪುಂಡು ಪನ್ನಾಗ ಆಕಲೆಗೆ ರಡ್ಡು ಜನಕ್ಕಲ ಅರ್ಥ ಆಡು ಅಂದು ಒಂಜೊಂಜಿ ಎಲ್ಲೆಲ್ಲಿ ವಿಚಾರಗಳು ಎಂತ ರಡ್ಡು ಜನಕ್ಕಲ ಅರ್ಥ ಆಡು ಯಾನ ಪಾಡಿನ ಯಾನ ನುಡಿನ ನುಡಿತ್ತ ಪ್ರಕಾರ ನಿಕುಲು ನಡತೊನ್ನೆ ಯಾನ ಎಂಚ ನುಡಿಪೆ ನಾವು ಈ ಮಿತ್ತು ಪೋಯ ಈ ನಾಲ್ ಹೆಚ್ಚು ಪಾತೇರಿಯೇ ಆ ನಾಲ್ ಕಮ್ಮಿ ಪಾತೇರಿಯೇ ಹೆಚ್ಚು ಪಾತೇರಿಯೇ ಅವು ನಿಕಲ್ನ ಉಳಾಯ್ಡ ಆತಿ ನಾವು ಮಾಯಾ ಚಿತ್ತೋ ಗೋಚಾರ ಒಪ್ಪುಂಡು ಮಾಯಾ ಚಿತ್ತೋ ಗೋಚಾರ ಉಂಡು ಆಂಡ ನಿಕುಲು ದುಮ್ಮುಗಿಂಚ ನಡತೊನ್ನೆ ಇಜ್ಜಿ ఆయనే ಇಂಚ ಮಲ್ದೆ ಅಂದಾತ್ತ ಕೇರ್ನಂಚಿನ ಇಜ್ಜಿ ಬರೀ ಎರೆ ಬಲ್ಲಿ ಆಯಂಚ ಮಲ್ದಿನಿ ಆಯನೆ ಯಾನು ತೂವನ್ನೇ ಪಂಡ್ರೆಲ್ಲ ಇಜ್ಜಿ ಯಾನು ಮಾಯೋಡು ಗೋ ಆಟ ಕಟ್ಟಿ ಚದಿ ಕಟ್ಟಿಯನ್ನ ಅಂಡಲ ದೈವದ ನುಡಿ ಬೇತನೆ ಉಪ್ಪುನು ದೈವದ ನುಡಿ ಆಟ ಕಟ್ಟಿ ಆ ಕಲಟ್ಟು ಮನ್ಪಾಂದಿನ ಚಿತ್ರ ಮನ್ಪೆ ಹಾಗೆ ಎಚ್ಚರಿಕೆ ತಂದು ಮಾತ್ರ ಕೊರಡು ಅವೇನು ಬುಡ್ದು ಛಲ ಕಟ್ಟದು ಏಕಾಏಕಿ ವಿರುದ್ಧವಾಯಿ ನಂಚೆತ್ತಿನ ಪದ ಬಳಕೆ ಮಲ್ಪೆರೆ ದಿಪ್ಪೆ ದೀಪೆ ಈ ಇಂದು ಬರಿಯರೆ ಇಜ್ಜಿ ಐಕ್ಯತೆ ದೈವದ ನುಡಿ ಬಡು ಕರ್ತಂಡ ರಡ್ಡಾಪುಂಡು ನೀರು ಕರ್ತಂಡ ರಡ್ಡಾಪೂಜಿ ಆ ಕಾರಣಗೋಸ್ಕರ ಅವಳು ಎಂಚಿನ ವ್ಯತ್ಯಾಸತನ ದೈವ ಸಮತೋಲನ ಮಲ್ತುಕೊರಡು ಸಮತೂಕೊಂಡು ನುಡಿ ಕರ್ತು ಸರಿ ಮಲ್ತುಕೊಡು ನಿನ್ನ ಅದು ಪ್ರಶ್ನೆ ಅಂದ ಆಪುಜಿ ಅಪ್ಪನ ಪ್ರಶ್ನೆ ಮಂಡದ ಅದು ಪ್ರಶ್ನೆ ಚಿಂತನೆ ಜ್ಯೋತಿಷ ಒಂಜಿ ಶಾಸ್ತ್ರ ಎಂಚಿನ ಉಂಡು ವೇದದ ಕಣ್ಣು ಜ್ಯೋತಿಷ ವೇದದ ಕಣ್ಣು ಜ್ಯೋತಿಷ ಶಾಸ್ತ್ರ ಅವೇನು ನಮ್ಮ ದೈವ ಭಾಷೆಡು ನೋಟ ನಿಮಿತ್ತ ಅಂತ ಪನುವಂತ ದೈವದ ಕೆಲವೊಂದು ಪಾರಿಲೆ ನುಡಿಗಟ್ಟು ಇತ್ತ ಜ್ಯೋತಿಷ ಇಜ್ಜಿಯಿಂದ ಪಣಿಯರೆ ಬರ್ಪುಜಿ ಪನ್ಪಿನೇಕ ಒಂದು ಕೆಲವೊಂದು ನಮ್ಮ ಪರಂಪರೆಡು ಇತ್ತಿನ ಅನ್ಸುತ್ತಿ ನಾವು ಒಂದು ದುಂಬು ಬಲ್ಯಾಯ ಬಲಿಮೆ ಪನ್ಪುಣ ಅನ್ಸಿತ್ತು ನಾವು ಇತ್ತನು ಏರಾಂಡಲ ದಾದಾಂಡಲ ಕಷ್ಟ ಬತ್ತಡದಾಂಡ ಬಲ್ಯಾಯ ಬಲಿಮೆಗೆ ಪೋಪೇರು ಆ ಬಲ್ಯಾಯ ಬಲಿಮೆಡು ತೆರಿವೋಣವೇರು ಅಲ್ಪ ನಿಕಲ್ನ ದೈವ ಚರಣ ಸ್ಥಿರಣ ಆತಂದನ ನಿಕುಲು ಮಲ್ದಿನ ದೈವಗು ಆತಿನಾವು ನೀನು ಪೂರ ತೆರೆದು ಕೊರಪೇರು ನಿಕುಲು ಇಂಚ ಮಲ್ತೊಂದು ಬೋಲೆ ಸತ್ಯೋಗು ಒಂದು ಪನ್ಪಿನ ಅನ್ಸಿತ್ತು ಆ ಒಂಜಿ ಬಲ್ಯಾಯ ಬಲಿಮೆಡು ತೆರಿದೇರು ಅಪ್ಪಣ್ಣ ಬಲ್ಯಾಯನೇನ ಇತ್ತೆ ಪ್ರಧಾನ ಕೆಂಡಗ ತುಳುನಾಡು ಬಲಿಮೇಡು ಇತ್ತೀನಿ ಬಲ್ಯಾಯರು ಬಲ್ಯಾಯರು ನಕುಲು ಪಂತೀನಿ ಅಪಕಂಡ ನನ್ನ ಬಲ್ಯಾಯನಕುಲು ಪನ್ಪುಣ ಅಂಚಿನ ಶಾಸ್ತ್ರ ಬೋಡ ಕೇವಲ ಪಂಚೋಲಿ ಬಚ್ಚಿರ ರಾಪಾದ ಪನ್ಪುಣವು ಅತ್ತು ಪಿಂಗಾರದ ಸಲ್ದೆತ್ತು ಕೊರದು ಪನ್ಪುಣವು ಅವು ಅತ್ತು ಅವು ದೈವದ ನಡೆಟ್ಟು ಮಾತ್ರ ದೈವಗ ಅಧಿಕಾರ ಬುಂಡ ಒಂದು ವ್ಯಕ್ತಿಗೆ ಬಲ್ಯಾಯಗ ಅವು ಕೊರಪುಣವು ಅತ್ತು ಇಂದು ಜ್ಯೋತಿಷ ಶಾಸ್ತ್ರೋಡು ಇತ್ತಿನಂಚಿತ್ತಿನವೇ ಆ ಬಲಿಮೆ ಆ ಬಲ್ಯಾಯ ಎಂದು ಅಲ್ಪ ಉಪ್ಪುನಂಚಿತ್ತಿನ ವಿಚಾರ ಬೇತಿನಿ ಉಂಡು ಓ ಈ ಪ್ರಶ್ನೆ ಚಿಂತನೆ ಮನ್ಪುಣ ಪ್ರಶ್ನೆ ಶಾಸ್ತ್ರದಾದ ಉಂಡ ಈ ಜ್ಯೋತಿಷ ಶಾಸ್ತ್ರದಾದ ಉಂಡ ಒಂದು ಶಾಸ್ತ್ರನೇ ಬೇತೆ ಇನಿ ಎಂಚಿನಾತನಕ್ಕೆ ಎನ್ನಗ ಅವೇನು ತೆರಿದು ಮಾತ ಜನಾಂಗಲ ತೆರಿಯೋಲಿ ಪೊದುವಾಲ್ ನಕುಲು ಆ ಬಾಗೊಡ್ತುಂಡ ಪೊದುವಾಲ್ ನಕುಲು ಉಪ್ಪೇರು ಪಣಿಕಾರ ನಕುಲು ಬೇತೆ ಬೇತೆ ರೀತಿಡು ಅವೇನು ಇನಿ ಆ ವಿದ್ಯೆನ ಕರಗತ ಮಲ್ತದು ಆ ವಿದ್ಯೆನ ತೆರಿದು ಮಾತಿರ್ಲ ಜ್ಯೋತಿಷ ಪನ್ಪುಣಂಚಿತ್ತಿನವಲ್ಲ ಬೊಕ್ಕ ಪ್ರಶ್ನೆ ಚಿಂತನೆ ಮಲ್ಪುಣವು ಆರುಡ ತಾಂಬೂಲ ಇಂಚಿನ ಪ್ರಶ್ನೆಲೇನು ದೀಪುಣ ಅಂಚಿತ್ತಿ ನಾವು ಅಪಚಾರ ಐಕಲಾಯರ ಬಲ್ಲಿ ದಾಯಗಾಯರ ಬಲ್ಲಿ ಇನಿತ್ತೆ ಲೋಕೇಶ್ ಪೂಜಾರ್ಲ ದಯಾನಂದ ಕತ್ತಲ್ ಸರ್ಲ ದೈವದ ಕಲಟು ಕುಲ್ಲಿಯರು ಅಲ್ಪ ಜ್ಯೋತಿಷ ಶಾಸ್ತ್ರ ಅತ್ತು ಅವು ನಮ್ಮ ನೆಟ್ ಇಜ್ಜಿ ಅವು ದಕದು ಪೋತು ಅವು ಪನ್ನೆರ ಸಾಧ್ಯ ಇಜ್ಜಿಂದ ಪನ್ಪುಣ ಅಂಚಿತ್ತಿ ನಾವು ನಂಕ್ ತೆರಿಪವಳಿ ದಾಯಗಂದು ತೆರಿಪವಳಿಂದ ಕೆಂಡಗ ನೋಟ ನಿಮಿತ್ತ ಪನ್ಪಿನ ಅಂಚಿತ್ತಿ ನಾವು ದುಂಬಿ ಇತ್ತುಡು ಅವು ಬಲ್ಯಾಯ ಬಲಿಮೆ ಅಂದು ಇತ್ತುಂಡು ಐಡ್ದು ಬೊಕ್ಕ ಆ ಶಾಸ್ತ್ರಗಳನ್ನು ಮಾತಿರ್ಲ ಕಲ್ತೊಂದು ಬೈದೇರು ಆ ವೇದಶಾಸ್ತ್ರೋಡು ಉಪ್ಪುನಂಚೆತ್ತೆನ ಆ ಜ್ಯೋತಿಷ ಶಾಸ್ತ್ರ ಆ ಶಾಸ್ತ್ರನು ಬರೆತಿನಕುಲು ಉಲ್ಲೇರು ಅವು ಈ ಜ್ಯೋತಿಷ ಪನ್ಪುನಂಚೆತ್ತಿ ನಾವು ಮಸ್ತ್ ವಿಭಾಗಡು ಉಂಡು ಮಲ್ಲ ಋಷಿಮುನಿಕಲ್ನಕುಲ್ಲ ಅವೇನು ಬರೆತೇರು ಐಟ್ಲ ಒಂಜಿ ರಡ್ಡು ಮೂಜಿ ಎಂದೇನು ಯಾನು ತೆರಿನ ಪ್ರಕಾರ ಪರಾಶರ ಮುನಿ ಪನ್ಪಿನ ಅಂಚೆತ್ತಿನಾರ್ಲ ಅಂಚೆತ್ತಿನ ಜ್ಯೋತಿಷ ಶಾಸ್ತ್ರನು ಬರೆತೇರು ಆರು ಬರೆತಿನ ಅಂಚೆತ್ತಿ ನಾವು ಇನಿ ಬಾರಿ ಒಂಜಿ ಮಾತೆರೆಗಳ ಒಂಜಿ ಏನಿನ ಸೈನ್ಸ್ ಮಾದರಿ ಅದು ನೇನು ಜ್ಯೋತಿಷನು ಸೈನ್ಸ್ ಕೊನೋಲಿ ಆ ರೀತಿ ಕಲ್ಪನ ಅಂಚೆತ್ತಿನ ವ್ಯವಸ್ಥೆಲ ಆ ಜ್ಯೋತಿಷೋಡು ಉಂಡು ಅವೇನು ವಾರ ರೀತಿಡು ತೂಪೇರಿಂದ ಎನ್ನಗ ನಮ್ಮದಲ್ಲ ಮಲ್ಲ ಅಧ್ಯಯನ ಮಂತುಜ ಐತ ಬಗ್ಗೆ ದಾಲ ದುಂಬು ಪೋದು ಐನು ವಿಮರ್ಶೆ ಮಲ್ತದ್ದು ಇಂಚೇನೆ ಎಂದು ಪನೋಲಿ ಬಂದಾಗ ಜ್ಯೋತಿಷದ ಅಧ್ಯಯನ ಮಲ್ದಿಜಿಲ್ಲ ಇಂಚಿನ ಕಲಕ್ಕು ಪೂರ ನಮ್ಮ ಪೋನಗ ಇನಿ ದೈವದ ಕಲಕ್ಕು ನಮ್ಮ ಪೋದು ಒಂಜಿ ಮದಿಪುಡು ಅನ್ನಗ ಒಂಜಿ ಹಲವು ವಿಭಾಗಲೆಡು ನಮ್ಮ ತೆರಿಯೊಂದು ಪೋಡು ಪನ್ಪುಣಂಚೆತ್ತಿ ನಾವು ಸತ್ಯ ದಾದಕ್ಕೆ ಅನ್ನಕ ಅಲ್ಪ ಕೆಲವೊಂಜಿ ತರ್ಕೋಲು ಬತ್ತಿರಂದಂಡ ಅಲ್ಪ ನಮಕ್ಕ ಐಕ ಉತ್ತರ ಕೊರ್ಪುಣಂಚೆತ್ತಿ ನಾವು ಸಾಮಾನ್ಯ ಒಂಜಿ ಜನಕಲೆಗೆ ತೆರಿಪವನಂಚೆತ್ತಿನ ಕೆಲಸವನ್ನು ಮನ್ಪೋಲಿ ಈ 16 ರಾಶಿ ವರ್ಮಗ್ರಹ 27 ನಕ್ಷತ್ರೋಡು ಇಪ್ಪುನಂಚಿತ್ತಿ ನಾವು ಜ್ಯೋತಿಷ ಶಾಸ್ತ್ರ ಐಟು ಪ್ರಶ್ನೆ ಚಿಂತನೆ ಬಂದಾಗ ಹಲವು ರೀತಿ ಬೇತೆ ಬೇತೆ ರೀತಿಡು ಉಂಡು ಈರು ಪಂಡಿ ಲೆಕ್ಕ ಈ ರೀತಿ ಒಂಜಿ ಪಂಡಾರು ಎಂಚಿನ ಪಂಡಾಗ ಮಾತೇರ್ಲ ಮಾತ ರೀತಿರ್ಲ ಪಂಪೇರು
ಜ್ಯೋತಿಷ ಏರು ತೆರಿದು ಅವೇನು ಕಲ್ತದು ಪನ್ಪೇರ ಆ ಶಾಸ್ತ್ರ ಉಂಡು ಅವು ಇಜ್ಜಂದೆ ಒಂಜಿ 10 ಕವಡದೀದು ಅವೇನು ತಿರ್ಗಾದು ಐಟ್ ಪನ್ಪುನಂಚೆತ್ತಿನವು ಅವು ಸರಿಯಾಯಿನಂಚೆತ್ತಿನ ನಿಯಮ ಅತ್ತು ಇತ್ತೆ ಲೋಕೇಶ್ ಪೂಜಾರಿಲೆಲ್ಲ ಗೊತ್ತಿಪ್ಪು ಒಂಜಿನ ಎಂಕ್ ಪನಿಯರೆಂದು ಗೊತ್ತಿಪ್ಪು ವರ್ಮ ಗ್ರಾಹಕರು 16 ನಕ್ಷತ್ರೋಳು 27 ನಕ್ಷತ್ರ 16 ರಾಶಿಲು ಇಂಚಿತ್ತಿನೇನು ಮಾತಾಯ್ತ ಪುದಾರ್ಲೇನು ಪನಿಯರೆ ತೀರು ಆಂಡ್ ಆಯ್ತ ಉದ್ದಾಗೆಲ್ಲ ಆನೆಕ್ಕೆ ಏನು ಪೋತೇನ ಖಂಡಿತವಾದ್ಲ ಜೈತ ಮೇಲ್ನೋಟ ಗುಪ್ಪು ನಂಚೆತ್ತಿನ ವಿಚಾರಗಳೇನು ತೆರಿಪಾವಳಿ ಆತೇನು ಪನೋಲಿ ಇಂದು ಆತೇನು ಪಂಡದು ಯಾನು ಅಲ್ಲ ಒಂಜಿ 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 ಆಫೀಸ್ ಮಲ್ತದ್ದು ಐಕ್ ಬೋರ್ಡ್ ಆಪುನ ಕವಡಲೆಂದಿದ್ದು ಪ್ರಶ್ನೆ ಪನ್ಪುನ ಅಂಚಿತ್ರ ಸರಿಯಾಗಿ ನಂಚೆತ್ತಿನ ಸಾಧ್ಯತ್ತು ಆ ವಿದ್ಯೆನ ಯಾನು ಕರಗತೆ ಮಲ್ಪಂದೆ ಪನ್ಪಿನವು ತಪ್ಪು ಜ್ಯೋತಿಷ ಶಾಸ್ತ್ರೋಡೆ ಇತ ಯಾನು ಒಂಚೂರು ಆ ಪುಸ್ತಕಗಳೇನು ತೆರೆದ್ರೆ ಐಟೇ ಉಂಡು ಒವೇ ಕಾರಣಗೂ ಒರಿಯಾಗ ಅನ್ಯಾಯ ಆಪಿಲೆಕ ಒರಿಯಾಗ ಕೆಲವೊಂಜಿ ರಾಶಿಡ್ ನಿಕಲ್ನ ತೋಜಿದು ಬರ್ಪಣ ಆಗ ಭಯಗ್ರಾಸ್ತೆ ಆಪಿಲೆಕ ಏನು ಭಯ ಬಡ್ಪವನಂಚಿತ್ತಿನೇನು ಪಣೆರೆ ಬಲ್ಲಿ ಕಂಡಾನಿ ಬಡದಿನ ರಡ್ಡು ಮಲ್ಪನಂಚಿತ್ತಿನ ವಿಚಾರ ಇತ್ತಂಡಲ್ಲ ಅವಳು ಪಣೆರೆ ಬಲ್ಲಿ ಆ ಶಾಸ್ತ್ರೋಡೆ ಉಂಡು ಐಕ ಅನ್ಯಾಯ ಆಪುಂದಂಡ ಅವೇನು ಪಣೆರೆ ಬಲ್ಲಿ ಬಂದ ಆ ಜ್ಯೋತಿಷ ಶಾಸ್ತ್ರೋಡ್ಲ ಉಂಡು ಈ ಜ್ಯೋತಿಷ ಶಾಸ್ತ್ರೋಗೆ ಎಂಚ ಅಪಮಾನ ಆಪುಂದು ಕೆನ್ನಾಗ ಕೆಲವೊಂಜಿ ವ್ಯಕ್ತಿ ನಕುಲು ತನ್ನ ಇಲ್ಲಲ ಆಫೀಸ್ ದೀದ ಒಂಜಿ 4 ಕವಡೆನ ಪತ್ತೊಂದು ಅವೇನು ತಿರ್ಗಾದ ಕೆಲವೊಂಜಿ ಪನ್ಪೇರು ಅವು ನಿಜವಾದ ತಪ್ಪು ಐಡ್ದಾವರಣೆ ಈ ರಡ್ಡು ದೈವದ ಕಲಕಲ ಈ ಜ್ಯೋತಿಷ ಶಾಸ್ತ್ರಗಳ ಅಪಚಾರ ಒಂದುಂಡು ಐಡ್ದಾವರ ಜನಕ್ಕೂ ಮಾನಸಿಕವಾದ ಹಿಂಸೆನ ಅನುಭವಿಸುವ ಒಂದು ಲೇರು ಕೆಲವೊಂಜಿ ರೀತಿ ನೇನು ದಯಮಲ್ತು ನೇನು ಮಾತ್ರ ಉಂತವಡೆ ಜನಕ್ಕಳು ಐಕ್ ನಂಬಿಕೆಗೆ ಪೋಪನಂಚಿತ್ತಿನ ಒರಿ ದಾಯ ಪೋಪೆ ಪನ್ಪ ಪ್ರಶ್ನೆ ದಾಯಗೈಕ ಪೋಪೇರು ಆಯ್ತಾ ಕಡೆಗೆ ದಾಯ ಪೋಪೇರು ಮಸ್ತ್ ಕಷ್ಟ ಬರ್ಪೇರು ಕೆಲವೊಂದು ಸತಿ ಮರ್ದು ಯೋತೋ ಮಲ್ಪೇರು ಅವು ಗುಣಮುಖ ಪೂಜಿ ಇನ್ನಿತ್ತೆ ನಮ್ಮ ಎಂಚಿನ ಡಾಕ್ಟರ್ ನಕಲು ಕೊರ್ಪುನಂಚಿತ್ತಿನ ಇಂಗ್ಲೀಷ್ ಮೆಡಿಸಿನ್ ದಾದ ಉಂಡ ಮರ್ದು ಉಂಡ ಆಯುರ್ವೇದ ಒಂದು ಪೂರ ಆವಂದಿನಂಚಿತ್ತಿನ ಪೊಡ್ತರು ದಾದನ ಬಾಧಕ ಸ್ಥಾನ ಅಂತ ಪನ್ಪನಂಚಿತ್ರ ಉಚಾರಗೂ ಪೋಪೇರು ಈ ಪೋನಗ ಈ ರೀತಿ ಮಾತ ಇತ್ತೊಂದು ಅವು ಪ್ರಶ್ನೆ ಪನೊಂದು ನಿಕುಲು ಒಂದು ಕಲೆಲೆ ಅವು ಬೂರ್ದುಂಡು ಒಂದು ಅಂಚಾತಂಡು ಇಂಚಿನವು ಪೂರ ಒಂಜಿ ಸರಿಯಾಯಿನಂಚೆತ್ತಿನ ಸಾದಿ ಹತ್ತು ಅಂಚಾಂದ ಅವು ದಾಯ ಸಾದಿ ಹತ್ತು ಯಾನ್ ಪನ್ಪೆ ಪನ್ನಾಗ ಐಟು ನಿಜವಾಯಿನವರಿ ವಿದ್ವತ್ತು ಇತ್ತಿನ ಕಲೆಗೆ ತೊಂದರೆ ನಮ್ಮ ದೈವದ ಕಲಟ್ ದೈವಗುಡ್ಡ ನುಡಿ ಕೊರ್ಪನಂಚಿತ್ತಿನ ಪೊರ್ತುಡು ಅವಳು ಕೆಲವೊಂಜಿ ಅಪಚಾರದ ನುಡಿಲು ಬತ್ತಂಡ ಅಕಲೆಗೆ ಭಯಾಪಿನಂಚೆತ್ತಿನ ನುಡಿ ಬತ್ತಂಡ ಅಕಲೆಗೆ ಹೊರೆಯಾಪಿನಂಚೆತ್ತಿನ ನುಡಿಲು ಬತ್ತಂಡ ಅಂದುಲ ಅಪಚಾರದ ಸಾದಿ ಜ್ಯೋತಿಷಾಸ್ತ್ರ ಕಲ್ತನಕುಲು ಮಾತ್ರವೇನು ಪನಡು ಖಂಡಿತ ತೆಕ್ಕಿನಕುಲು ಅವೇನು ಕಲ್ಪನೆ ಮಲ್ತೊಂದು ಐಕ್ ಆ ಒಂಜಿ ಆ ಶಾಸ್ತ್ರೋಗು ಅಪಚಾರ ಆಪನಲ್ಕ ಏರ್ಲ ಪಣಪುನವು ಅವು ಸರಿಯತ್ತು ಪಣಪುನ ಏರ್ನ ಅಭಿಪ್ರಾಯ ಲೋಕೇಶಣ್ಣ ಬಾರಿ ವಿಶೇಷವಾದ ತುಳುನಾಡದ ದೈವದ ಕೊಡಿಯಡಿಟ್ಟು ಒಂಜಾತ ಚಾಕಿರಿ ವರ್ಗ ಇಪ್ಪೇರು ಚಾಕಿರಿ ವರ್ಗ ಅವ್ರು ರಾಜನ್ ದೈವದ ಕಲಾದಿಪ್ಪು ಬಾಕಿ ಇಲ್ಲೆಚ್ಚಿದ ದೈವದ ಕಲಾದಿಪ್ಪು ಅಕ್ಲಿಗೆ ಸರ್ವೇ ಸಾಮಾನ್ಯವಾಯಿನಂಚಿತ್ತನ ಆಚಾರಲು ಸರ್ವೇ ಸಾಮಾನ್ಯನ ಆಚಾರ ಎಂಚ ಆಚಾರ ಡಿಪ್ಪು ಒವೇ ಒಂಜಿ ದೈವ ಚಾಕಿರಿಗೆ ಪೋಪಿನಕುಲು ಇತ್ತೆ ಯಾನು ಓಡೆ ಮುಟ್ಟ ಬಂದಾಗ ಗಡಿ ಆತಿನಕುಲು ಎಣ್ಣೆ ಆತಿನಕುಲು ನಮ್ಮ ನೇಮ ಕಟ್ಟುನಕುಲು ಪ್ರತಿ ಒಂಜಿ ಐತ ವರ್ಗದ ಅಕ್ಲೆಗೆಲ್ಲ ಅಕ್ಲೆಗೆ ಒಂಜಿ ನಿಯಮ ಬೋಡು ನಿಯಮಲು ಎಂಚ ಪಾಲನೆ ಮನ್ಪೊಡು ಒಂದು ಪನ್ನಾಗ ಇತೆ ಒರಿ ಮದಿಪುದ ಎಂಚ ಗ್ರಾಸ್ತೆ ಆದ ಇಪ್ಪೋಡು ಒಂದು ಪನ್ಪಿನೇನಿ ಅನ್ ಪಂಡೆನ ದಾಯ ಅವು ಮದುವೆ ಅವಂದಿನಕುಲು ಕೆಲವೊಂಜಿ ಕಟ್ಟೆಗೆ ಪೋಯರೆ ಬಲ್ಲಿ ಪಂಡೆ ಪಂಡಾಗ ಅಲ್ಪದ ವಿಚಾರಗೋಸ್ಕರವಾದ ಬಲ್ಲಿ ಒರಿಯಾಗ ತೆರೆದು ಎಂಕ್ಲೆಗೆ ಏನು ಬಲ್ಲಿಯಿಂದ ಬಂದ್ರೆವು ಏರೆಗೆಲ್ಲ ನಿಬಂಧನೆ ಮನ್ಪರೆ ಸಾಧ್ಯತೆ ಜಾಂಡ ಆತ ಅನುಭವಿಸುದು ಜೀವನದ ಅನುಭವ ಇತ್ತದು ಪೋಣಂದಂಡ ಅವು ಸರಿಯಾಗಿ ನನ್ನ ಚೆತ್ತಿನ ಮಾರ್ಗ